ಹಾಯ್ ಹಲೋ ನಮಸ್ಕಾರ ಮತ್ತೆ ಕೆಂಚಲ್ಲರು ಮಾತಾಡ್ರಿ ನಾನು ಸಖತ್ತಾದುಲ್ಲ ನಿಕುಲ ಸಖತ್ತಾದ ಉಪ್ಪರ್ ಬಂದೆ ಫಸ್ಟ್ ಟೈಮ್ ಏನು ಯೂಟ್ಯೂಬ್ ಚಾನಲ್ ತೊಗೊಂಡಿತ್ತು ಸಬ್ಸ್ಕ್ರೈಬ್ ಮಲ್ಪಲಿ ನಾನು ತಿಂಚಿತ ವೀಡಿಯೋಲಿ ಏನು ಪಾಡೊಂದು ಉಪ್ಪೆ ಆ ವಿಷಯ ಏನು ಬಂದಾಗ ಡೈರೆಕ್ಟ್ ಅದು ಬಂಪೆ ಇಂದಲ್ಲ ಮಲ್ಲ ವೀಡಿಯೋ ಇತ್ತು ಶಾರ್ಟ್ ವೀಡಿಯೋ ನಮ್ಮ ಗರಡಿದ ಒಂಜಿ ಟೈಮ್ ಲ್ಯಾಪ್ಸ್ ವೀಡಿಯೋ ಮಲ್ದೆ ಪಂಡ ನಮಗೆ ಯಾಪ ಗೋಪ್ರೋ ಬತ್ತಂಡು ಅಲ್ದ ಪಕ್ಕ ಹೊಸ ಒಂಜಿ ಟ್ರೈ ಮಲ್ಪರೆ ತೊಗೊಂದಿಲ್ಲೆ ಆಲ್ರೆಡಿ ಒಂಜಿ 2-3 ವೀಡಿಯೋ ಮಲ್ದೆ ಪಂಡ ಒಂಚೂರು ಬಿಸಿ ಇತ್ತಿನಟ್ಟೋಸ್ಕರ ಎಡಿಟ್ ಮಾತ ಮಲ್ಪರಂತೆ ಡಿಲೇ ಆವೊಂದುಂಡು ಇನಿ ಪಂಡ ರಜೆ ಇನಿ ಅಂಚದ್ದು ಎಡಿಟ್ ಮಲ್ತೊಂದಿಲ್ಲೆ ಎಡಿಟ್ ಪಂಡ ಮಲ್ಲ ಪ್ರೊಫೆಷ್ನಲ್ ಎಡಿಟ್ ಆಯ್ತು ಸಿಂಪಲ್ ಅದೊಂದು ಎಡಿಟ್ ಮಲ್ತು ಅಪ್ಲೋಡ್ ಮಲ್ಪೆ ಆಲ್ರೆಡಿ ಒಂದು ವೀಡಿಯೋನು ಕೆಲವರು ತೂದುಪ್ಪಾರು ವಾಟ್ಸಪ್ ಸ್ಟೇಟಸ್ ಡಾವಾಡು ಇನ್ಸ್ಟಾಗ್ರಾಮ್ ಡಾವಾಡು ಅಂಚನೆ ಯೂಟ್ಯೂಬ್ ಇತ್ತಿನಕಲ್ ಕೆಲವರೆನ್ನ ಇನ್ಸ್ಟಾಗ್ರಾಮ್ ಉಪ್ಪುಜಾರು ಈಜಿನ ವಾಟ್ಸಪ್ ಉಪ್ಪುಜಾರು ಅಂಚನೆ ನಿಕಲೆಗೆ ಒಂಜಿ ತೂವರೆ ಗೋಸ್ಕರ ನೆಟ್ ಪಾಡೊಂದಿಲ್ಲೆ ಅಲ್ತ ಬಕ್ಕ ಯೂಟ್ಯೂಬ್ ಪಾಂಡ ಒಂಜಿ ಆ್ಯಪಗ್ಲು ಒಂಜಿ ಮೆಮರಿ ಅದು ಉಪ್ಪುಂಡು ನಮಕ್ಲು ಅಂತ ಎಡ್ಡೆನಿದೆ ಅವೆಲ್ಲ ವ್ಯೂ ಮನಿ ಅಂಡ ಸೊ ಅದೇ ಇಂಚಿನ ವೀಡಿಯೋ ನನ್ನ ಪಾಡ ಟ್ರೈ ಮಲ್ಪೆ ವೀಡಿಯೋಲೇನು ಪಂಡ ತೂಲೆ ಸ್ಟೇಜಿನ ತೂಲೆ ಪಂಡ ವೀಡಿಯೋ ನಿಕುಲು ತುಯ್ಯಾಡ ಮಾತ್ರ ಇಂಕ ನಾನು ವೀಡಿಯೋ ಮಲ್ಪರೆ ಮೋಟಿವೇಟ್ ಆಪುಂಡು ಇಜಿನೆಲ್ಲ ವೀಡಿಯೋ ಮಲ್ಪೇನೆ ಅಂಡ ಒಂತೆ ಜಾಸ್ತಿ ಏತು ವ್ಯೂ ಆಪುಂಡು ಅತತ್ತು ಇಂದಾಪು ಪಂಡ ನಾರಾಯಣರ್ನಲ್ಲ ಅಂಚನೆ ಮದ್ರೆಂಗಿದ ವೀಡಿಯೋ ಪಾಡ್ದಿತ್ತೆ ಅವು ಒಂಜಿ ಎಕ್ಸೆಪ್ಟ್ ಮಲ್ದಿಜಾನ್ ಒಂಜಿ 700+ ವ್ಯೂ ಆಪುಂಡು ಎನ್ನು ದಿತ್ತಿಜಿ ಬಟ್ 700+ ವ್ಯೂ ಆಂಡು ಅಂಚ ಒಂಚೂರು ಖುಷಿ ಆಂಡು ಅಂಚ ಬುಲೆಟ್ದ ರಿವ್ಯೂದ ಮಲ್ತಿತ್ತೆ ರೀಸೆಂಟ್ ಅದು ಅಪ್ಲೋಡ್ ಮಲ್ದೆ ಅವೇನು ಮನಿ ಯಾರ್ಲ ತುಜಾಡ ಪೋದು ತೂಲಿ ಅವು ಇತ್ತೆ ಆತು ಒಂಜಿ ವ್ಯೂ ಆತಿಜಿ ಪಂಡ ನಾನು ಎಕ್ಸ್ಪೆಕ್ಟ್ ಮಲ್ದಿನ ತಲ್ತಿಜಿ ಅವು ಅಂತ ಲೇಟ್ ಆದಾಪುಂದೆ ಪಂಡ ಯೂಟ್ಯೂಬ್ದ ಕಾಲ್ನ ಅಂಚೆನೆ ಅಕುಲು ಪಂಡ ಮಿತ್ತು ಕಂತೆಡ ರಪಕ್ಕ ವ್ಯೂ ಆಪು ಇಜಿನ ಖಾಲಿ ಸಬ್ಸ್ಕ್ರೈಬ್ ಏರು ಮಲ್ದಿರು ಸಬ್ಸ್ಕ್ರೈಬ್ ಮಲ್ತದ್ಲ ಬೆಲ್ಲೈಕನ್ ಏರು ಒಂದು ಮಲ್ದಿರ ಕಲೆ ಮಾತ್ರ ಆಪು ನಿಕುಲ್ ಆತಿ ಸಬ್ಸ್ಕ್ರೈಬ್ ಮಲ್ತದ್ದು ಬೆಲ್ಲೈಕನ್ ಮುನಿ ಪ್ರೆಸ್ ಮಲ್ತದ್ದು ಜಾಡ ಐಟೊಂಜಿ ಸೈಡ್ ಒಂದು ಉಪ್ಪು ನಾನು ಪ್ರೆಸ್ ಮಲ್ಪಲಿ ಅದಾಗ ಏನು ವೀಡಿಯೋ ಅಪ್ಲೋಡ್ ಅನ್ನೋ ಕಲೆ ರಪಕ್ಕ ಬರ್ಪುಂಡು ಯಾನು ವೀಡಿಯೋನು ದಿಂಬು ಮೊಬೈಲ್ ಎಡಿಟ್ ಮಾಡ್ತಂದಿತ್ತೆ ಬಟ್ ಇತ್ತೆ ಒಂಚೂರು ಅಪ್ಡೇಟ್ ಓಕೆ ಅಲ್ತು ಬಕ್ಕ ಫಿಲ್ಮ್ ಅವ್ರು ಎಡಿಟ್ ಮಾಡ್ತಂದಿತ್ತೆ ಅಲ್ತು ಬಕ್ಕ ಒಂಜಿ ರೀಸೆಂಟ್ ಅದು 2-3 ದಿನ ಇಂಚ ಪ್ರೀಮಿಯರ್ ಪ್ರೋ ಕಲ್ತೊಂದಿಲ್ಲ ಅವು ಪಂಡ ಎನ್ನ ಲ್ಯಾಪ್ಗೆ ಸಪೋರ್ಟ್ ಆಪುಜಿ ಐತೆ ವೀಡಿಯೋ ತೋಲಿತೆ ಒಂದು ಫುಲ್ ಕ್ಲಿಪ್ಪಿಂಗ್ ಪಾಡುವೆ